ತಯಾರು ಮಂತೊಂದುಲ್ಲೇರು. Guys, welcome back to my YouTube channel. ಮಾತಾ ಇಂಚಲ್ಲರು ಬೊಕ ಚಾಪುರ ಪರ್ದಾಂಡೆ ಎನ್ನ ಚಾಪುರ ಪರ್ದಾಂಡೆ ಇತ್ತೆ ಅಲ್ಪ ಅಮ್ಮನಕ್ಲು ಕಣಕ್ ಕನರೆ ಪೋತಿರ್ತೆ ಇಂಕ್ಲೆಲ್ಲ ತೊಂದುಲ್ಲೇರು ಅಲ್ತಿರ್ದು ಮೂಲೆ ಕೈತಲುಂಡು ಒಂದು ರೋಡ್ ದಾಟ್ನ ಅಲ್ಪ ಅಡೆ ಒಂದು ಕಣಕದುಂಡು ಅಂಚೆ ಇತ್ತೆ ಅಡೆ ಪೋಪು ಇತ್ತೆ ಕಣಕ್ಲೆ ತೊಂದುಲ್ಲೇರು ಬರ್ಪುಜ ಪಂಡ ಬಿರುತೆಲೆತ್ತೇರು ಬಲೆ ಆಪುಜಿ ನಮಕ್ ಅಂಚಿತ್ತೆ ಪೋಯಿ ಬಲೆ ಕಣಕ್ ತುಂಬುಂಡು ಮುಗಿಯುಜಿ ಇತ್ತೆ ಕಣ ಕಣರ ಪೋಂದುಲ್ಲ ಅಡೆ ಮುಟ್ಟಿ ಈ ಅಮ್ಮನಕ್ಲು ಒಂಜಿ ಆಪುಂಡು ಮುಗಿಯರ್ ನಿಜಿಕ್ ಬಚ್ಚೂರು ಬರ್ತದೆ ತುಲೆ ಬಲೆ. ಎನ್ನನೇ ತೋಜುನ ಎನ್ನಡನೆ ಪನ್ಪಿನ. ಅಪ್ಪ ಒಂದು ಚಿನ್ನ ಬತ್ತಲ್ಲ ಬಾ ತುಯಾನ ಚಿನ್ನು ಹಾಲದ ಹಾಕ್ಯಾರ ಬನ್ನಿ. ಅವ ಚಿನ್ನ ಗೋಪನ ಚಿನ್ನ ಆ ಚಿನ್ನ ಇವ್ರು ಬಾ ಮರಿಕ್ಯಾ. ಅಲ್ಲ. ಮೆಲ್ಲ ತಪ್ಪಿಸಿ ಪೋ. ಆಯ್ತು. ಫುಲ್ ಕಲ್ಲದಯ ಮಸ್ತ್ ಕಣಗುಡ್ಡಿ ನಮಕ್ ಮುಲ್ಪ ಮುಲ್ಪಡ್ದೆ ಕಣಯಾರ ಇತ್ತೆ ಇಜ್ಜಿ ಅಲ್ಪಾಡ ಕಾಡಲ್ಲ ಇತ್ತು ಪದಾಲಿಜ್ಜಿ ಮುಲ್ಪಂಡಿಲ್ಲ ದುಂಬು ಐಟು ಫ್ರೀ ಅದು ನಮಕ್ ಅವಂತರ ಕಾಡು ಕಣಂತ ಕಣಕಂಡ ಇತ್ತೆ ಮುಲ್ಪ ಕಾಸು ಕೊಡದು ಕಟ್ಕೊಂಡು ಇತ್ತೆ ಅಂಚಾತ್ರ ಮೂಲೆ ತಿಲ್ಲ ತಿಡ ಬಿಡ ಪೋಡು ಚಿನ್ನುಲ ಅಮ್ಮಲ ಪೋತೇರು ಕೊಂಡು ಇತ್ತೆ ನಷ್ಟ ನಮ್ಮ ಬಾಯರ ಬಂದ್ಬಿಟ್ಟು ಪೂರ ಕಣಕ್ ಅಲ್ಪ ಪೂರ ಮರ ತುಳಿಗೆ ಸೋಕುಂಡು ಅಡಿಡೆ ಫಸ್ಟ್ ಬತ್ತಿರಿ ಇತ್ತೆ ಮುರ ನಮ್ಮನ ಕುತ್ರ ಬೈದಿರಿ ಆ ಬೈದಿ ಚೆನ್ನ ಇಲ್ಲೆತ್ರ ಇದ್ದಿ ತುಳಿ. ತಯಾರು ಮಂತೊಂದುಲ್ಲೇರು ಎಂಕ್ ಬಚ್ಚಿರ ಅವು ಏತು ದುಡ್ಡು ತುಯ್ಯರ ಮಾತ್ರ ದಾಲಿತ್ತು ನಿನ್ನೆ ಅಲ್ಲ ಕೊನನಾಗ ದೂನಗ ದುನ್ನಿದ್ರು ಅಕ್ಕ ಕಣ ಇದ್ರು ಅಕ್ಕ ಅಕ್ಕ ಕೆಂಪಾದ್ರೆ ಎಲ್ಲ ಚೂರು ಕೆಂಪಾದೇನೆ ಮುರ್ಕುಲ ಇತ್ತೆ ನನ್ನ ತಿನ್ನಲೆಪ್ಪೇರ ಅಲ್ಪ ಅಲ್ಲ ಅಲ್ಪ ದೊಡ್ಡ ಪೂರ ಬೊಬ್ಬೆ ಪಾಡೊಂದಿಲ್ಲ ನಿಕ್ಕು ದಾಲ ಅಂಚ ಇಂಚ ಅಲ್ಪ ಇಡೀ ಪಾಡೋದು ಬಂದಿಲ್ಲ ನಿಕ್ಕು ಮರ್ಯಾದೆ ಇಪ್ಪೆರ ಅಕ್ಲೆ ಅಕ್ಲು ಗೋಣಿ ಉಂಟು ಅಕ್ಲೆ ಗೋಣಿ ಇದು ಬೈದ ಬಟ್ಟಿ ನಮ್ಮ ಅವತ್ತದು ಬೈದ ಆ ಬತ್ತಿರು ದೊಡ್ಡ ತೀರೆ ಆ ಚಿನ್ನು ಬತ್ತಾಳೆ ಚಿನ್ನು ತಿನ್ನೋದು ಬಣ್ಣಾಗ ಮೂರು ಮೂಲೆ ಕಣಕಂಡು ಪೊತ್ತದು ಯಾರು ದೂರಣಿ ಬಂದ. ಆಪುಜಿ ಬಾರೊಂಡು ಈ ಚಿನ್ನು ತಿನ್ನೊಂದಲ ಬರ್ಪುಂಡೆ ಬೊಕ ಓಡೆ ಬೇಲೆ ಆಪುಣೆ ರಡ್ಡೆ ಬೇಲೆ ಈತ ಬಲ್ಲೊಲ್ಲ ದಾಲ. ಬಚ್ಚಂಕಾಯಿ ತೋಜಿ ನಮಕ್ ದಿಮ್ಲಾತುಂಡು ಅವಳು ರೋಡ್ ಆತುಂಡು ತುಲೆ ನಮ್ಮೆಲ್ಲ ನಡ್ಡೋರು ಅವಳಿಗೆ ಬಚ್ಚಂಕಾಯಿ ತುಲೆ ಎಲ್ಲ ಕಿನ್ಯ ಉಂಡು ಕಿನ್ಯ ಬಾಬೆಲೆ ಕಾದು ನಿನ್ನೊಂದು ಎಂಕಲೆಗ ಅವ ಮಲ್ಲ ಅಲ್ಲ ಚೂರು ತೋಡುಗಾಡು ರೋಡ್ ಹತ್ತಿರ ಏನಿರುತ್ತೆ ಅಮ್ಮ ತೂಯಿನ ಬೇಡ ಮಕ್ಕಳ ಕಣ್ಣಿಗೆ ಬುಡ್ದು ನೇಚ ತಿನ್ನದು ಕೊಯ್ಯರ್ಚು ಬಂಡೇದು ಇಂಚನೆ ದೀಕ ನಮ್ಮ ತುಲೆ ಯಾಡು ದೆಂಗದಿಪ್ಪೆ ನೇರಗಳ ಕಣ್ಣಿಗೆ ಬುಡ್ದು ಬುಡ್ಚಿ ಬೊಕ ಜೋಕುಲು ಬರ ತೂಂಡ ಬೊಕ ಕಾಯಿ ಬಂದು ದಕ್ಕದು ಹೋಯ್ ದಕ್ಕದು ಅದ್ದಿಕ ಮೆಲ್ಲ ಅಂಚ ಗಾಲಿ ಬೋಡಿಕ್ ಅಂಚ ಪಾಡ ಅಂದು ಗಾಡಿ ಪೋಪುಂಡು ಫುಲ್ಲು ಮಲ್ಲ ಅಲ್ಲ ಮಲ್ಲ ಇವ ನಮ್ಮ ತಿನಿಯರು ರೆಡಿಯ ತುಲೆ ಮೆಲ್ಲ ನೀರು ಪಾಡ್ಕ ನಾವು ದಿನಾಲು ನೀರು ಪಾಡೋದು ನಾನೊಪ್ಪ ನಾನು ದಿನಾಲು ತುಕ್ಕ ಬರ್ತದೆ ಈತದೆ ತುಜ್ಜು ಈತ ದಿನ ಮಂಚಿಂಚು ಪೂರ್ತ ಆಂಡ್ಲ ಗೊತ್ತೇ ಹಚ್ಚಿ ತುಲಿ ಪೈಕರ ನೊಪ್ಪ ನಮ್ಮ ಮಲ್ಲ ಒಂಜ ಆತನ ಅಂಡ ಒಂಜಿ ಪೂ ಪೋತುಂಡು ತುಕ್ಕ ದಾದ ಹಾಕೊಂಡು ಅಲ್ಲಿ ಪೊಪ್ಪ ಏದ ಏರಲ್ಲ ತುಲೆ ಬೋಳು ಬಚ್ಚಂಕಾಯಿ ಪೂರೆಲ್ಲ ತೂದು ಸೀದಾ ಪೋಯಿನ ಗೋಡಿ ಮೂಲೆ ಬಾಕಿ ಇಂಕೊ ಬನ್ ಪೇರು ಹಾಕಲ್ಲ ಬಾರ. ಅಯ್ಯಪ್ಪ ಮಸ್ತ್ ದಿನ ಉಂಟು ಇಂಚ ಬರ್ತದೆ. ಬುಕ್ಕ ಏನಡೆ ಕಣಪ್ಪ. ಕೈ ಕೈ ಉಳ್ಕುಡೇನಪ್ಪ. ತುಲೆ ಮುಂದೆಲ್ಲ ಯಾನೆ ಪಟ್ಟೋಡಿಗೆ ಯಾನ ಮೂಲ ಕುಳ್ಳು ಕಾಪುಜಿ. ತುಲೆ ಯಾನ ಕಣಕ್ಕನ ಮಾರ್ನ ಕಣಕ್ಕೆ ಒಯ್ಕ್ ಮಾಡಿರೇ. ಯಾರು ಸೋಪ್ ಅಡ್ಜೆ ತೋಂತೆ ಮೇಕಲೆಗೆ ಆತ ಪಕ್ಕಗಳು ಲತ್ತೋದು ಬೈನಿ ಇತ್ತೆ ನಡೆ ಇರ್ತೀವಿ ಲೆಕ್ಕ ಪಾಡ್ರಿಗೆ ಪಾಡ್ದ ಏನು ನಾವು ದೊಡ್ಡ ಗೊತ್ತು ಬುಕ್ಕ ಪಾಡ್ಗ. ಎಲ್ಲೆಲ್ಲೇ ಮಾತ್ರನೇ ತುಲೆಂದು 100 ರೂಪಾಯಿದ ಕಣಕ್ಕೆ ಮಸ್ತ್ ಕೊಡ್ತೇವೆ ಇದ್ದೇನ. ಹಾಂ ಆಯ್ತುಂಟು. ಇಂದು ಪಾಡ್ರಿಜ್ಜ ಅಣ್ಣಂಚು ಪಾಡ್ದು ಬಿಡ್ತ ಬುಕ್ಕ ತೂಕ ಒಂದು ಗಂಜಿ ದಿಯಾರ ನಂದು ಬುಕ್ಕ ಸಿಗಡಿಗೆ ಪುರ ಒಂದೆರಡು ಸಾಪುರ ಮಂತು ತೀಡ ಒಂಜಿ ಕಣಕ್ಕೆ ಉಂಟು ಸಿಗಡಿಗೆ ಅಮ್ಮವರ ಬೇಗ ಬೇಗ ಆಗ್ತದೆ. ಇಡ್ಲಿ ಬರ ಬಂದು ಪೆರ್ತಾರೆ ಐಟೆ ಉಂಟು ಸಿಗಡಿ ಡಪ್ಪ ಕಡೆ ಗಂಜಿ ಪುರ ಐಟೆ ಇತ್ತೆಂಡೆ ಇಂಚ ಮಾತ್ರ ಒಣಸು ಸಿಗ್ತದೆ ಕಣ ಖಾಲಿ ಪುರಾಣಿ ಕಂತು ಎಂಕ್ ಬಚ್ಚುಂಡು ಇಂದು ಒಬೇನು ಪಾಡೋಣ ಪಂತಿಜರಿ ಅವನು ಮಲ್ಲ ಇತ್ತ ಒಟ್ಟಿಗೆ ಪಾಡ ಪಿರಡೆಲ್ಲ ದಿಕ್ಕೊಂಡು ಇತ್ತ ಕಾಪೋಳ ಕ್ಲೀನ್ ತುಲೆ ಮಾತ ಕಂತ ಪಾಡುವೆರು ಮಡ್ಪೇರು ಪಿರಂಕೆ ಪಿರಲ್ಪ ಪೋದು ಮನ್ಪೇರು ದಾಲ ಮನ್ಪುಜಿ ಎಂಚ ಐಡಿಯಾ ಬೇಕಲ್ಲ ಯಾಪ ಕೊಂಜಿ ಅಮ್ಮನ ಕ್ಲಾಪಲ್ಲ ಫೇಮಸ್ ಡೈಲಾಗ್ ಒಂಜೆ ದಾಲ ಮಂತಿನಲ್ಲ ಮಂತಿಜರ್ನ ಬಿಡೇರ್ಗೆಲ್ಲ ದಾಲ ಮನ್ಪುಜಲ್ಲ ಏತ ಮಂತಿಲ್ಲ ದೊಡ್ಡ ಮತ್ತೆ ದೊಡ್ಡದು ತೋಂದು ನೇ ಓಮೇನ್ ಪಾಡೋಡಿ ಅತ್ತಿ ಈತಿತ್ತು ಮಲ್ಲ ಉದ್ದದಿಲ್ಲ ಬೇತೇನೆ ಗುಂಡು ಮೂರ ಮಾಡಿ ಗೋಣಿ ಉದ್ದದ ಆವಿ ಇಂದರ ಬೊಕ ಕಡ್ರ ದಿಕ್ಕೆಗೆ ತೇಳ್ರೆ ಇಂದರ ದಿಯರಡಿ ಹಾ ಎಂಗ ಬಚ್ಚಿ ಪೆಂಚು ಬಲ್ಲ ಇಂದ ಮಾಡಿ ಬರ್ತದೆ ನಿಕ್ಕೆ ಇಂದರ ಬರ ಮಾಡ್ರೆ ಇಂದ ಬರ ಮಾಡ್ರೆ. ಅಂಡ್ ಕನಕಪುರ ಇಂದದ ಅಂದ್ರೆ ಪೇರಳೆ ತಿನ್ನೋದಲ್ಲ. ಹ್ಞೂ ಬೇಡ ಅಂತ ಪುಲಿ ಅದು ತಿಂದೇ ಹೆಚ್ಚಾണ് ಜಿತ್ ತಿಂತೀನಿ ಅಂಚನೆ. ಈ ಲಾಗ್ ನೀರು ಎಂಡ್ ಬರ್ತದೆ. ನಿಕ್ಲೆ ಈ ವಿಡಿಯೋ ಇಷ್ಟ please subscribe, like and share. Play bye.